ಇಂದು ತುಳು ಚಾನಲ್ ಅಲ್ಲ? ಇಂದು ತುಳು ತುಳು. ಇಂಚಿನ ಗೊತ್ತುಂಡೆ. ಆ, ಪಲ್ಲೆ. ಬಲೆ ಬಲೆ ಪೋಯ್. ಏನು ಸೂಪರ್ ಯಾ. ఏ చెప్పలు జారు. It's awesome man. Good morning guys, welcome back to my channel. ಎಂಚೊಲ್ಲರ್ ಮಾತಲ್ಲಿ? ಯಾನು ಹುಷಾರುಲೆ. ಇನಿ ಒಂದಿಕ್ಕು ಪೈರುಂಡು ಅಂಚ ಪುಳ್ಯ ಕಂಡೆನೆ ವ್ಲಾಗ್ ಮನ್ಪೆರೆ ಸ್ಟಾರ್ಟ್ ಮಂತದೆ. ಯಾನಿತ್ತೆ ಗಂಟೆ ತನ ಗೊತ್ತಲೆ, 5 ಗಂಟೆ ಅಂಚ. ಇತ್ತೆಲ್ಲ ಅಕ್ಕದ ಮೀದು ಫ್ರೆಶ್ ಆದ್ ಪಿದಾಡ್ದು ಬರ್ಪೆರೆ ಐಸ್ ಕಾಸುಂಡು ಯಾವ. ಹ್ಮ್ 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 ಚಾ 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 ಅರ್ಧ ಗ್ಲಾಸ್. ಅಮ್ಮ ಪೋಪೆ. ಯಾನ್ ಇಲ್ಲಲ್ಲಿಡ್ದು ಪಿದ್ದಾಡಿ ಗೈಸ್. ಇತ್ತ ಗಂಟೆ 6:45 ಐನಾಯ್ತು. ಈತ ಬೇಗ ಕುಡ್ಲಗ್ ದಾಯ ಪೋಂದುಲ್ಲ. ನಾನು ಇಕ್ಕಲ್ದ ಕುಡ್ಲಾಡೆ ಪನ್ಪೆ. ಇತ್ತ ಬಸ್ಸಿಗೆ ವೆಯ್ಟ್ ಮಂತೊಂದುಲ್ಲೆ. ಇತ್ತ ಬರು ಇತ್ತ bus. Let's wait guys. Finally State Bank ಎತ್ತಿ. ಇಲ್ಲಲ್ಲಿರ್ದು ಏಲಂಟೆ ಪಿದಾಡ್ದೆ. ಇಂಕ್ಲ ಮೂರುಡ್ದು ಇಡೇ ತನಕ ಎನ್ಮರ ಗಂಟೆ ಅಂಡಿ ತೆನ್ನ ಎಂ ಬಿ ಎದ ಫ್ರೆಂಡ್ಸ್ ದಿಕ್ಕು ಬೇವಂತೇವಿ. ಅವಳು ಉಂತೊಂದಿರು ತುಲೆಗೆ. ಆಲ್ರೆಡಿ ಬತ್ತದೇರು ಗುರ್ತಲ ತಿಕ್ಕೊಂದಿಜ್ಜ ಅಂತ. Let's go guys. ಎನ್ನ ಫ್ರೆಂಡ್ಸ್ ತಿಕ್ಕೇರು. This is Praveena, Bhavya. Guys, ಎಂಕ್ಲು ಉಡುಪಿಗೆ ಪೋಂದುಲ್ಲ. ಎಂಕ್ಲ ಸೆಮಿನಾರ್ ಪ್ರೆಸೆಂಟೇಷನ್ ಇರ್ತದೆ. ಬಸ್ ಪೋಂದುಲ್ಲ. ಎಂಕ್ಲು ರೀಚ್ ಆಯ್ ಎಂ ಜಿ ಎಂ ಕಾಲೇಜಿಗೆ. ಎಂಕ್ಲು ಕ್ಯಾಂಟೀನ್ಗೆ ಪೋಂದುಲ್ಲ. ಕುಟ್ಲಾಟ್ ಪಲಾವ್ ಇದಾಯ್ತಾ? ಬ್ರೆಡ್ಡಾ? ಒಳ್ಳೆದುಂಟಾ? ಪುಯ್ ಪುಯ್ ಏನಂತ ಪುಯ್. ಭವ್ಯ, ಯಶಸ್ವಿ, ಪ್ರವೀಣ. ಶೈ. ಇದಾಯ್ತಾ? ಶೈ ಅಲ್ಲ ಮಸ್ತ್. ಮಲ್ಲ ಚಾನಲ್ ಉಂಟು ಒಂಜಿ. ಏ, ನಿನ್ನ ಬ್ಲಾಗ್ ಇಜ್ಜಾ? ಎಂಕ್ಲ ಒಂಜಿ ಸೆಮಿನಾರ್ ಪ್ರೆಸೆಂಟೇಷನ್ ಆಂಡ್. ಇದು ಎಂಕ್ಲು ವನಸಿಗು ಪಿದಾಡ್ನೆ. ಬಂಜಿಗೊಂಚೂರು ಬಡ ಒಂದುಂಡು. ಮಲ್ಲ ಬಲ್ಪ ಕಾಮಿಡಿ ಇತ್ತು. ಚಾ ಉಂಡು, ಚಾ ಬರ್ತಾರೆ ಅದಕ್ಕೆ. ಚಾ ಬರ್ತಿಜಿ ಆಯ್ತು. ಮತ್ತೆ ನಾನು ಬಡ ಪೂಜಾ ಅಂದು ತಿಂಡಿ ಮಾತ್ರ ತಿಂಡಿ ನನಗೆ ಸರಿಪೆಯ. ಈಗ ಅವನಾಯ್ತು. ಅವು ಕಾಮಿಡಿ ಬರ್ತದಿಜ್ಜಿ. ಆನೆ ಮಾಡಲಿಲ್ಲ, ವಿಡಿಯೋ ರೆಕಾರ್ಡ್ ಮಾಡಲಿಲ್ಲ. ಏ, ಮಾಡಿದ್ದೇನೆ ಮಾಡಿದ್ದೇನೆ. ಅವು ಕ್ಲೋಸ್ ಗೇಟ್ ನೇಟೆ. ಇಂದು ಮಸ್ತ್ ದೊಮ್ಮು. ಚೂರು ಕಂಟೆಂಟ್ ಕೊರ್ಲೆ ಗೈಸ್. ಇಂದು ತುಳು ಚಾನಲ್ ಅಲ್ಲ? ಇಂದು ಚೂರು ತುಳು ತುಳು. ಇಂಚಿನ ಗೊತ್ತುಂಡೆ. ಆ, ಪಲ್ಲೆ. ಬಲೆ ಬಲೆ ಪೋಯ್. ದೂರ. ಇದು ಕನ್ನಡ ವ್ಲಾಗ್, ತುಳು. ಇಂದು ತುಳುಯ. ಬಲೆ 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 ಗೈಸ್. ಪ್ರೈನಲ್ಲ ಫಣಿಯಾ ಬಲೆ ಬಲೆ ಇದ್ದು. ಬಲೆ ಬಲೆ ಗೈಸ್, ಗೊತ್ತುಂಡೆ ಇಂದು ಬಲೆ ಬಲೆ. ಇಂದು ಜ್ಯೂಸು. ಏ, ಜ್ಯೂಸ್ ಉಂಡೆ ಉಂಟು. I ಪರ್ದು ದಕ್ಕದನಿ. ಒಂಚೂರು ನೀಟಾಗಿ ತಿಂತಾರೆ, ಆರ್ಗನೈಸ್ ಮಾಡ್ತದೆ. ಮೋಸ್ಟ್ಲಿ ಕಾಮರ್ಸ್ ಸ್ಟೂಡೆಂಟ್ ಅಂತ. ಏತು ಪೂಂಡು. ಏತು ಪೂಣು ತೂಲೆ ತುನಗೆ ಎತ್ತು ಖುಷಿ ಆಪುಂಡು. ಫುಲ್ ಪೂತ ಮಿತ್ತು ನಡತಂದಲ್ಲ. ಇಂದು ಎಲ್ಲ ಎಲ್ಲು ದಟ್ಟಿ ಬೆಲ್ಲು ಭವ್ಯ. ಏ, ಒಯ್ಟೆಯ ಸಾದಿ. ಏ, ಮಾತ ಗೇಟ್ ಕ್ಲೋಸ್ ಆತಂದ. ಎಂಕ್ಲ ಉಳೈ ಪಾಡ್ದಿರು ಗೈಸ್. ಬಂದ್ ಗೇಟ್ ಅಪ್ಪೆಡೆಯ. ಅಪೇಡ ಅಪೇಡ. ಆ ಪೇಡೆ ಸಾರಿ, ಅವು ಕೊಡಂಗಾಯ್ತುಲು. ಮಲ್ಲ ಫ್ಯಾನ್ ಗಡಿ ಗಡಿ ಮತ್ತೆ ಸೆಲ್ಫಿ. ಛೇ. ಎಂಗೇತ್ ಬಂಗ ಒಂದು. ಬಂಗ ಮಂಗ ಆತ. ಬಂಗ. ಬಂಗ. ಸೆಲ್ಫಿ ಸೆಲ್ಫಿ. ಸೆಲ್ಫಿ ಮುಲ್ ವಿಡಿಯೋ ಉಂಟು. ಸೆಲ್ಫಿ ತೆಪ್ತೊಂದುಲ್ಲಾರೆ ಎಂಕ್ ಮಸ್ತ್ ಖುಷಿ ಆವು. ಗೈಸ್ ಮಲಲ್ ಒಂಜಿ ಚಾನೆಲ್ ಉಂಡು ಪನ್ಲೆ ಚಾನೆಲ್ ಪುದರ್ ಬನ್ ಯಶಸ್ ವರ್ಲ್ಡ್ ಒಳ್ಳೆ ವರ್ಲ್ಡ್ ಕನ್ನಡ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮಾತೆ ಲಿಂಕ್ಲಿನೇ ತುಪ್ಪೇರು ಮಾರ ಹೌದಾ ಲಾಪಿಜಿಯ ನಮ್ಮ ಬ್ಲಾಗರ್ಸ್ ಅತ್ತ ಕಾಮನ್ ಕಾಮನ್ ಇತ್ತೆ ಬ್ಲಾಗ್ ಮತ್ತೆ ಕಾಮನ್. ಹಲೋ, ಬ್ಲಾಗ್ ನಡೀತಾ ಇದೆ, ಹೇಳಿ. ಹಾಯ್, ಆರ್ನ ಪುದರ್ ಇಂಚಿನ? Hi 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 hi. ಎಲ್ಲ ಇವತ್ತು ಫೇಮಸ್ ಆಗ್ತಿದೆ. ಹೋಯದ ನೀವೆಲ್ಲ ಮನೆಗೆ ಹೊರಟದ್ದ ಹೋಟೆಲ್? ಬೈಕ್ ಇಂಚ ಮಿತ್ತು ಪೋ, ಜಾಗ್ರತೆ. ದಾಲ ಇಜ್ಜಿ. ಏ ಬಡಾ ಪುಲಿ ಬಂಜಿಗ. ಬಂಜಿ ಕ್ಲಿಕ್ ಬೇಡ ಒಂದು ಇಜ್ಜ ಆದದ. National Praveena is very silent guy. Guys, hotel ಅವಲುಂಡು ನಮಕ್ ಪೋಯರ ಒಂದಿಜ್ಜಿ ಬಗ್ಗದ ಬೋಡಾತಿ ಉಂತುಂದು ಯಶಸ್ವಿ ದಾಯ್ದ ಪೋಯ ಪೋಯ ಬಗ್ಗದು ಬೊರ್ಚಿಯ ಎರಳ ನೆರವೇರು. Let's go. ನೆರಳದಿಂದ ಮಣಿ ಪದೇ ಪೋನಾಡು ಎಂಚೆಯ ಬಗ್ಗುಣೆ ಅವಳಿತ್ತು ಅವಳೇ ಕಡತದೊಳಿತ್ತುಂಡು ಚೂರಿ ಎದುರು ಪೋಕಣ. ಟ್ರೈ ಮಾಡ್ಬೇಡ. വേറെ പോവലിയേ ദാ ലാപ്പിച്ചിയ ദാ പിറവ് ಗಾಡಿ ಬರೋದುಂಟಾ, ಜಾಗ್ರತೆ. ಪ್ರವೀಣ ಕಡಪು ಒಂಜಿ ವಿಡಿಯೋ ಅನ್ಪೆ. ಹಾ ಕಡಪು. ಏ ಎನ್ನ ಬ್ಯಾಗ್ ಪತ್ತನು ಭವ್ಯ. ಈ ಪತ್ತ ವಿಡಿಯೋ ಉಂಟು, ವಿಡಿಯೋ ಉಂಟು. ಎನ್ನ ಬ್ಯಾಗ್ ಉಂಟು ಕೋಟಿಗೆ ಹಾಕಿದ್ಯಾ ಫೋನ್ ಅಡ್ಗ. ಬಾಳೋಣ, ಹಂಚಿ ತಿನ್ನೋಣ. ಏ ತಿನ್ನಿರಿಜ್ಜ ಬುಕ. ನಮ್ಮಲ್ಲಿ ಜಗಳ ಬೇಡ. ತುಲೆ ಗೈಸ್ ತಿನ್ಪಣೆಗೆ ತುಂಬ ಫೋಟೋ. ಸ್ನ್ಯಾಪ್ ಮಾಡೋದು. ಗೈಸ್, ಎಂಗ್ಲ ಪ್ರೆಸೆಂಟೇಷನ್ ಆಂಡ್ ರಡ್ಡು ಸಬ್ಜೆಕ್ಟ್ ದಾಂಡ್ ನನ್ನ ರಡ್ ನಾಲು ಉಂಟು. ಅವು ಎಲ್ಲೆ ಮನ್ಪೊಲಿಗೆ ಅಂಚೆ ಎಂಗ್ಲಿತ್ತೆ ರೂಮ್ ಬುಕ್ ಮಂತದ ರೂಮ್ಗೆ ಪೋಂದಿಲ್ಲ ರಿಕ್ಷಾಡ್. ಫೈನಲಿ ರೂಮ್ ರೀಚ್ ಆದ್ವಿ ನಾವು ಇವಾಗ. ರೂಮ್ ರೀಚ್ ಆಗ್ಬೇಕಷ್ಟೇ, ರೂಮ್ಗೆ ಹೋಗ್ತಾ ಇದ್ದೆ. ಹೋಗ್ತಿದ್ದೆ. ಹೋಗ್ತಾ ಇದ್ದೇವೆ. ಇತ್ತೆ ಮುಳ್ಳು ಸುಂದರ ನಡ ಮಾತಿರ್ದಿಗೆ. ಸುಂದರ ಎಲ್ಲಿದ? ಚಂದ್ರಣ್ಣ, ಚಂದ್ರಣ್ಣ ಉಲ್ಲೇರ ಚೂ ಅಂಚಿಂಚೆ. ಏ ಫ್ಯಾನ್ ತಿರ್ಗೊಂದೇನಾ? ಟಿವಿ ಉಂಡತಾ? ಉಫ್, ಬಾಚಿದು ಸಾಯ್ತಾ. ಏನ್ ಮಾಡೋದು ರೂಪಾಯಿ ಗೈಸ್ ರೂಮುಗು ಎ ಸಿ ಜಿ ಇದು ಹಿಂಗೆ ಜಾಸ್ತಿ ಹಣದ ಆಪುಂಡು ಎನ್ಮನೂರು ರೂಪಾಯಿ. ಇನ್ನು ಕತ್ತಲೆಗೆ ಎಲ್ಲ ಬೊಲ್ಪುಗು ಪೋಪುಣೆ ಸೆಮಿನಾರ್ ಉಂಡು. ಒಂಜಿ ದಿನಕ್ಕೆ ಎನ್ಮನೂರು ರೂಪಾಯಿ ಕಯ್ಯ ಇದು. ಎಂಕ್ಲು ಜೆತ್ತದು ನಾನು ಈವ್ನಿಂಗ್ ಒಂದು ದಿಕ್ಕು ಪ್ಲೇಸ್ಗೆ ಪ್ಯಾರ್ ಉಂಡು ಬೀಚಿಗೆ. ಸೊ ಎಂಕ್ಲು ಅವ್ಲು ತಿಕ್ಕುವ. ಬಾಯ್, ಸಿ you later. ನಾವೀಗ ಎಲ್ಲಿಗೆ ಹೋಗ್ಬೇಕು ಪ್ರವೀಣ? ಎಲ್ಲಿ ದಾರಿ ಕಾಣ್ತಾ ನಿಂಗೆ ಅಲ್ಲಿ ಹೋಗಿ ಗೊತ್ತಾಯ್ತಲ್ಲ. ಅವರಿದ್ದಾರಲ್ಲ. ಇದ್ದೀರಲ್ಲ ನೀವು? ಅಲ್ಲ. ನಮ್ಮ ಎರಡಲ್ಲ ಕೇಣ್ಗಣ ಅಂದ್ರೆ. ಇಲ್ಲಿ ಉಂಟು ಮಾರ. ಇವನ ಹತ್ರ ಕೇಳೋಣ. ಇನ್ನೊಂದು ಕೆಳಗಿಲ್ಲ. ಎಂತ ಕೇಳುವ, ಇಲ್ಲ ಹತ್ರ ಕೇಳುವ. ಮಲ್ಪೆ ಬೀಚ್ಗೆ ಬಸ್ ಡೌನ್ ತಿರ್ತಬೋದಿಗೆ. ಹೇಳಿದಲ್ಲ. ಮಂಗಳೂರಾಗೆ ಉಂಟು, ಗೊತ್ತಾಗುದಿಲ್ಲ. ಹಣದಲ್ಲಿ ಇದಿಲ್ಲ, ಸ್ಟೆಬಿಲೈಸೇಷನ್ ಇಲ್ಲ. ಬರಿಕ ಬಲೆ ಗೈ. Any idea Praveena? ಏ, ಅವುಳ್ಳೆಯ ಅವು ಮೋಸ್ಟ್ಲಿ ಸಿಮೆಂಟ್ ತಯಾರು ಮಾಡ್ತಾರೆ. ಸಿಮೆಂಟ್ ತಯಾರು ಮಾಡ್ತಾರೆ. ಅದು ಗೊತ್ತಿಜ್ಜಿ. Hey guys, welcome back to Chittaranjan's YouTube channel. ಇದು ನಾನು ಯಶಸ್ವಿ ಪಂಡದು. ಇತ್ತೆ ಯಾನ್ ಚಿತ್ತರಂಜನ್ ತೋಜ್ಪವೆ. ಮುಲ್ಪ ಉಲ್ಲೇರು ಬೊಕ್ಕ ನೆಟ್ ನನ್ನ ರಡ್ಡು ಜನ ಫ್ರೆಂಡ್ಸ್ ಉಲ್ಲೇರು. ನಮ್ಮ ಮಾತೆಲ್ಲ ಇತ್ತೆ ಮಲ್ಪ ಬೀಚ್ ತೂಯರೆ ಬೈದ. ಮಲ್ಪ ಬೀಚ್ ಬಸ್ ಜೈದದು ಇತ್ತೆ ನಡ್ದು ಒಂದು ಪೋಂದಿಲ್ಲ, ಒಂತೆ ದೂರ ಉಂಟು. ಬಟ್ ನೆಟೆ ಮಾತ ಮೀನ್ದ ಸ್ಮೆಲ್ಸ್ ಬರುವ ಒಂದೇ ಉಂಟು. ಒಂತೆ ಆತ ಎಡ್ಡೆ ಅಪ್ಪುಜಿ ನಡಪೆರೆ. ಇದು ಕತ್ತಲೆ ಕತ್ತಲೆ ಅವ್ನು ಬರ್ತದೆ. ಅಂದ್ ನಮ್ಮ ಚೂರು ಬೇಗ ಬರುಡಿತ್ತಲ್ಲ, ಬಟ್ ಅದಿಗೆ ಬಚ್ಚಿನ ಇಂಕ ಅಂಚ ಲೇಟ್ ಆಂಡ್. Get set go. ಇದು ಈಗ ಏನು ಏನು ನಾಲ್ಕು ಉಂಟು ಬರ್ತದೆ. ಏನಕ್ಕೆ ಜಾಸ್ತಿ ಎನರ್ಜಿ? ಅಮ್ಮ, ಏ ಏತು ದೂರ ಉಂಡಿಯಾ ಎತ್ತುಜ್ಜಿಯ ನನ್ನ ಮಕ್ಕಳಿಗೆ. I have still energy. ಅಮ್ಮ, ಎಂಚೆತ್ತಿನ ಭವ್ಯ ಬಳಿತಿದ್ದು? I am so tired. ಬತ್ತಿನ ಬತ್ತಿನ ಬಳಿತಿದ್ದು. ಹೌದು, ಮಚ್ಚಿಗೆ ತೆಂಚಿ ಉಂಟು ಮಾರ ತುಚ್ಚು. ಕೈ ಬಿಡ್ಲಿ. ವಾವ್, ಈತನಾ? ಕೆಳಗೆ ಬೀಳ್ತೀರಿ. ಏ ಚಿತ್ತು, ಯಪ್ಪ. ಜಾಸ್ತಿ ಸೈಡ್ ಬರುತ್ತಿ. ಅಯ್ಯೋ, ಏ ಉತ್ತಿ ಏನು ಸೂಪರ್ ಯಾ. ಎಕ್ಸ್ಪೀರಿಯನ್ಸ್ ಸೈಡ್ ಬೋರ್ಚ. ಏ, ಚಪ್ಪಲ್ ಜಾರು నుండి ಆ ಬೂರುವೆ ನಂದು. ಮಲ್ಲ ಹೊತ್ತು ಗಟ್ಟಿ. It's awesome man. ಬುಲ್ಪುಗ ಬುಲ್ಕಲ್ಲ ಜಾಲಿ ಆಯ್ತು ತೋಜು. ಆತ ನಮ್ಮ ಸ್ವಲ್ಪ ವಿಡಿಯೋ ಆಯ್ತು. ಬರ್ತೀನಿ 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 ಬರ್ತೀನಿ. ಆಕ್ಚುಲಿ ಬಯ್ಯ ಬಂದಾಗನೆ ನಮಕ್ ಜಾಸ್ತಿ ವೇವ್ಸ್ ಉಪ್ಪುನಿ. ವೇವ್ಸ್ ಬಯ್ಯಗೆ ಜಾಸ್ತಿ ಉಪ್ಪುನಿ. ಇದು ನನ್ನ ಮಸ್ತ್. Wow wow. 90. ಪುಡಿ ಬಂದೇನಿರಲ್ಲ. ಗಾಯ ಸೈಕಲ್ ಬಿದ್ದಾಡಿ ಇತ್ತ ಇಲ್ಲಡಿ ಗಂಟೆ ನಿಜ. ಹಾ, ಅವ್ನು ಮಂತದೆ. ಎಂಚೆತ್ತು ಎಕ್ಸ್ಪೀರಿಯನ್ಸ್? ಎಂಕಿ ಇಲ್ಲ ಬಲ. ಎಂಕ್ ಒಂಜಿ ಮಿನಿ ಗೋವಾಗ ಬತ್ತಿನ ಪನ್ನೊಂದಿಲ್ಲ. ಎಂಕ್ ಒಂಜಿ ಮಿನಿ ಗೋವಾಗ ಬತ್ತಿನಲಕ ಫೀಲ್ ಆದ. ಹಾ, ಲೈಟಿಂಗ್ಸ್ ಎಂಕ್ಲೆಗ್ಲ. ಉಲ್ಲೆ. ವಾವ್, ಇತ್ತು ಶೋಕ್ ಲೈಟಿಂಗ್ಸ್ ಮಲ್ದೇರು ಮುಲ್ಪ ಮಾತ. ಬೊಕ ಮಸ್ತ್ ವಾಟರ್ ಗೇಮ್ಸ್ ಮಾತ ಉಂಡು. ಮಸ್ತ್ ಎಂಜಾಯ್ ಮಲ್ಪೊಲಿ. ಬೊಕ ಫ್ಲೋಟಿಂಗ್ ಬ್ರಿಡ್ಜ್ ಪೋಯ. Floating bridge. First time life ವರ ಪೋಯಿನಿ ಯಾನ್. ನಾನೊರ ಬರೋಡತ್ತ. ಯಾ, ನಾನು ಸಲ ರಾತ್ರಿ ಶೋಕ್ ಇತ್ತು. ನಿಕಲ್ ಮಾತೆಲ್ಲ ಬತ್ತದ ಎಕ್ಸ್ಪೀರಿಯನ್ಸ್ ಮಲ್ಪುಲೆ. ಅವರ ನೈಟ್ ಟೈಮ್ ಬಲ್ಲಿದೆ. Night but ಜಾಸ್ತಿ, ವೇವ್ಸ್ waves ಜಾಸ್ತಿ ಜಾಸ್ತಿ. ಉಪ್ಪುಂಡು. ಗಾಳಿ ಜಾಸ್ತಿ ಉಪ್ಪುಂಡು, ಸೊ ವೇವ್ಸ್ ಜಾಸ್ತಿ. ಜಾಸ್ತಿ ಖುಷಿ ಆಪುನ ಎಂಕ್ಲೆಗ್. ಸೊ ನಿಮಗೆ ನೈಟ್ ಓಡಿಗೆ ಬಲ್ಲೆ ಬೋಟಿಗೆ ಒಂದು ಇಜ್ಜಿ ಒಂಥರ. ಓಡಿಗೆ ಆಯ್ತು ನಾಳೆಗ್. ಬೊಕ್ಕ ಬೊಕ್ಕ ಮಸ್ತ್ ಖುಷಿ ಆತ ಪೊಯ್ಯದ ನಡಪ್ನಾಗಲ್ಲ ಫ್ಲೋಟ್. ಓಕೆ ಗೈಸ್, ಯಾನ್ ಈ ಬ್ಲಾಗ್ ಇಡೀ ಎಂಡ್ ಮಂತೊಂದಿಲ್ಲ. ಬ್ಲಾಗ್ ನಿಕ್ಲೆಗ್ ಚೂರಾಲ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್. Thank you for watching. Bye bye. Bye guys. Bye. ಆರು ಸೈಡ್ ಬಲ್ಲಿ ಗೈಸ್, ಎಂಕ್ಲು ರೀಚ್ ಆಯ, ಮಲ್ಪೆ ಬೀಚ್ ರೀಚ್ ಆಯ್ತಾ ಪೋಂದುಲ್ಲ. ಸಮಯ 6:55. 6:55, ಆರು ಖಾಲಿಯ, 6:55 ಅಣ್ಣ, ಕತ್ತಲ ಈಗ. ಸಮಯ 6:30. 6:30 ಬೀಚ್ನಲ್ಲಿ. ಕೆಲಸ ಅದು ಯಾವುದು ಬೇಡ. ಹೇಳಿ ಹೇಳಿ. ಗಾಯ್ಸ್, ಗಾಯ್ಸ್, ತುಂಬ ಆಯ್ತು ನಾವು ಹೇಳುದು.